ಸತ್ಯೇ ವನಜಕ್ಕ ಹಾ. ಇಲ್ಲಿ ಒಂಜಿ ಟೈಮುಡು ನಮ್ಮ ಈ ಬೀಡಿಗಟ್ಟನಕುಲು ಹಾ. ಏತ್ ಜನ ಇಡೀ ಕುಟುಂಬನೇ ನಡಪವಂದಿತ್ತಾರೆ ಇಲ್ಲಡ 10-16 ಜೋಕುಲು ಇತ್ತನಲ್ಲ ಈ ಬೀಡು ಕಟ್ಟದ ಜೀವನ ಪೋಂದಿತ್ತನ ಆಂಡ ಇನಿ ತುಲೆ ಇನಿ ಅಂಚ ಆಪುಂಡ ದುಂಬುದ ಎಂಚಿನನ್ನ ದುಂಬು ಬೀಡಿ ಕಟ್ಟದು ಇಲ್ಲದ ಜೀವನ ದೆಪ್ಪುನ ಬುಡ್ಲೆ ಜೋಕ್ಲೆಗ್ ಕಲ್ಪಾದ್ ವಿದ್ಯೆ ಬುದ್ಧಿ ಕೊರ್ದು ಐಡ್ದು ಬಕ್ಕ ಜೋಕ್ಲೆ ಮದ್ಮೆ ಮಲ್ತದೆ ಇಲ್ಲಲ್ಲಿ ಪೊಣು ಜೋಕುಲು ಇತ್ತೆರ್ನಾಂಡ ಅಕಲೆ ಒಂಜಿ ಬಂಗಾರದ ತುಂಡು ಕೆಬಿತನ ಒಂಜಿ ಎಲ್ಲೆ ಚೈನಾ ಪೂರ ಮನ್ಪಾದಿನ ಬೀಡಿ ಕಟ್ಟದನ್ನ ಇತ್ತೆ ಬೀಡಿನ ಸಸಾರ ಮಲ್ಪಿರತ್ತೆ ದುಂಬುದ ಅಕ್ಲು ಬೀಡಿ ಕಟ್ಟದೆ ಇಲ್ಲು ಕಟ್ಟದಿನ ಅಕ್ಲು ಉಳ್ಳೇರ್ದ ದಾನ್ ಪರೀರ್ ರಾತ್ರಿ ಪಗೆಲು ಬೀಡಿ ಕಟ್ಟುನಿ ರಾತ್ರಿ 10 ಗಂಟೆ 16 ಗಂಟೆ ಪುಟ್ಟ ಚಿಮಿಂದ ಬೊಲ್ಪುಡು ಬೀಡಿ ಕಟ್ಟುನಿ ಅವೇ ಜೋಕ್ಲಿನ ಐತನೇ ಬೊಲ್ಪುಡು ಕುಲೊಂದು ಬರೆಪವನಿ ಓ ಐನು ಪೂರ ಬರೆದು ಜೋಕ್ಲು ವಿದ್ಯೆ ಕಲ್ತದೆ ಮಲ್ಲ ಡಾಕ್ಟ್ರ್ ಆಯ್ನಕ್ಲೆ ಎತ್ತು ಜನ ಉಳ್ಳೇರು ಮಲ್ಲ ಇಂಜಿನಿಯರ್ ಆಯ್ನಕ್ಲೆ ಎತ್ತು ಜನ ಉಳ್ಳೇರು ಇತ್ತೆ ಬೀಡಿದ ಬೇಲೆ ಸಸಾರ ಅನ್ಪೇರು ಬೀಡಿ ನಿಯತ್ತಡು ಬೆಂತಿನಾನಿ ಇತ್ತೆಗಲ ದೇವರ ಕೈ ಬತ್ತದ ಇತ್ತೆಲ್ಲ ಕೆಲವು ಪ್ರಾಯದಾಗ್ಲಿ ಬೀಡಿ ಕಟ್ಟುನ ಬುಡ್ಪು ಜರತಿ ಏತೋ ಜನ ಉಳ್ಳೇರಪ್ಪ ಏತು ಪೊರ್ಲುಡು ಜೋಕ್ಲೆ ಮದ್ಮೆದೆ ಇದ್ದೀರಣ್ಣ ದಾದೆ ಒಂಜಿ ಬೋನಸ್ ದ ಕಾತಿಕ್ಕಿನ ಐನ್ ಒಟ್ಟು ಖರ್ಚು ಮಲ್ಪುನತ್ತೆ ಐನ್ ದೆತ್ತದ್ದು ಜೋಕುಲ್ನ ಪುದರ್ ದಾದ ಅಣ್ಣ ಮಲ್ಪಾದ ಬಾಡು ಎಲ್ಲಿಲ್ಲ ಎಲ್ಲಿ ಕೆಬಿತನ ಮೂಕುತ್ಯ ಅತ್ತಿಂದ ಎಲ್ಲಿ ಚೈನ್ ಗೊಂಜಿ ಎಲ್ಲಿ ಪದಕ ಅಂತದ್ದು ಪೂರ ಪಾಡ್ನಿ ಪಾಡ್ದು ಏತು ಜನ ಎಡ್ಡೆ ಆತೀರಿ ಇತ್ತೆ ದಕ್ಕಲ ಅಂಚನೆ ಇತ್ತೆ ದಕ್ಕಲು ಒಂಜಿ ಪೊಂಡ ಹಾಕ್ಲಿಕ್ಕೆ ನೆಟ್ಟು ಮತ್ತೆ ಆವಡೊಂದು ಇಜ್ಜಿ ಇನ್ನು ಕಣ್ಣಿಗೆ ತೋಜುನೇ ಇಜ್ಜಿ ಅತ್ತೆ ಹಾ ಎಣ್ಣ ಅಪ್ಪ ಏನನ್ನು ಮದ್ಮೆ ಆಲ್ತಿದ್ದೀನಿ ಹೆಂಗೆ ಬೀಡಿ ಕಟ್ಟದು ಓ ಬಕ್ಕ ಪಲ್ಲಗ ನೆಟ್ಟು ಒಂಜಿ ಕಟ್ಟ ಬೀಡಿ ಇತ್ತೇನೆ ತೋಡಿ ಉಂಡು ಹೀರ ಅಂಚ ಕೈಟ್ ಬತ್ತೊಂದು ಚೆನ್ನ ಅತ್ತೆ ಇಂಕ್ ಎಡ್ಡೆ ಆಪುಂಡ ಅವೇನು ಪತ್ತೊಂದು ಅಂದ್ ಹಿರೇಗೆಡ್ಡೆ ಆಪುಂಡು ಒಂದು ಬೀಡಿ ಬಕ್ಕ ಅವು ಲೂಸ್ ಆಪುಂಡು ಆಪು ಜೋ ದಿಲ್ಲಿ ದಿಲ್ಲಿ ಹಿರಿ ಜೋಕು ಲೆಕ್ಕ ಗೊಬ್ಬರಲ್ಲ ಎಡ್ಡೆ ಆಪು ಜೋಕು ಅವೇ ಈಗ ಬೀಡಿ ಒಂಜಿ ಕಮ್ಮಿ ಉಂಟು ಹಾ? ಒಂಜಿ ಕಟ್ಟ ಬೀಡಿ ಆವಡಿತ್ತು ನಾವು ಏನ ಇಲ್ಲ ಅಲ್ಲಿ ಬುಡ್ದು ಹತ್ತೆ ನಾನು ಬುಡ್ದು ಬರ್ತಾರಾ ಅಂದ್. ಅತ್ತೆ ಮುಲ್ಲ ಕಟ್ಟೋಲಿ ರೀ ತೊಂದರೆ ಇಜ್ಜಿ ಟೈಮ್ ಉಂಟು ಕಟ್ಟಲ್ಲಿ ಬಂಡ ಇರ ಬಗೆರೆ ಇಲ್ಲ ಅಲ್ಲ ಕಟ್ಟುಂಡು ಮೂಲು ಹೋಯ್ತು ಕಟ್ಟುಂಡು ಆತಿ ಒಂಜಿ 24 23 ಪಾಂಡ್ ಹಾಕುಲು ಎಂಚ ಪೂರ ಒಂಜೊಂಜಿ ಲೆಕ್ಕ ಮಲ್ಪೇರಾ ಹಾ ಗೊತ್ತಾಪು ನನ್ನ ಐಕ ತಗಡ್ದ ಡಬ್ಬಿನೇ ಉಂಡು ಐತೋಲೆ ಪಾಟ್ನ ಆತೇ ಬೀಡಿ ಬತ್ತುನಿ ಆಯ್ತು ಒಂಜಿ ಬೀಡಿಲ ಕಮ್ಮಿ ಆರ್ಲೆಜ್ಜಿ ಒಂಜಿ ಬೀಡಿ ಹೆಚ್ಚ ಆರ್ಲೆಜ್ಜಿ ಹಾ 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 ಅವು ಆತೆ ಬೊಕ್ಕ ಕೈಟ್ ಹಾಕ್ಲಿಕ್ಕೆ ಅಂದಾಜು ಉಂಡು 25 ಬಂಡ 25 ಇಂಚ ಕೈಟ್ ಪತ್ತದು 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 ಇರು ಕಲಿ ಕಲಿಗೆ ಬೀಡಿ ಬತ್ತದ ಹಾಲು ಮಲ್ಪ ಅಡ್ಡಿಲ್ಲ ಬೀಡಿ ಹಾಲ್ ಎಂತ ಇತ್ತು ಪಾಟ್ರೆ ಬಲ್ಲಿತ್ತು ನರಕದ ಹಾಲು ಆಪುಂಡ ಪತ್ತುಂಡ ಯಾನ್ ಬೊಕ್ಕ ಬೀಡಿ ಅವು ಲೂಸ್ ಆಪು ನನ್ನ ಅತ್ ಯಾನ್ ಬಂಡ ದಯವಾನಿ ಬಂಡ ಒಂದಿತ್ತೆ ಬೀಡಿ ಕಟ್ಟುದು ಇಂಚ ಆಯ್ ಬೊಕ್ಕ ಹಾ. ಈ ನೂಲು ಪಾಡ್ರೆ ನಿಕುಲೆ ಪಾಡ್ನ ಅತ್ ಬೇತೆ ಏರ್ಲ ಪಾಡ್ವೇರ ನೂಲು ಎಂಕಲೆ ಪಾಡೋಡ ನಂಚೆ ಜೋಕುಲು ಇತ್ತನ ಬೀಡಿ ನೂಲು ಪಾಡ್ಪಾವಲಿ ಆಗಲ್ಲ ನೂಲು ಪಾಡ್ರೆ ಗೊತ್ತು ಬೋಡು ಅವ್ರು ಅಡ್ಡು ಸುತ್ತು ನೂಲು ಪಾಡ್ರೆ ಓಕೆ ಓಕೆ ಇತ್ತೆ ಕೆಲವು ಕಂಪ್ಲೇಂಟ್ ಉಂಡು ಕಂಪ್ಲೇಂಟ್ ಈ ಬೀಡಿದ ಕಲ್ ನಮಿತ್ತು ಕೆಲವು ದಾದಿ ಅತ್ತೆ complaint? ಇಂಚ ಬೀಡಿ ಕಟ್ಟುದುಂಡತೆ ಪಜ್ಜಿ ಪಜ್ಜಿ ಹಾ. ಅವೇನೆ ಈ ಕಾವಲಿ ಇಡು ಪಾಡ್ದು ಒಂಚೂರು ಬೆಚ್ಚ ಮಲ್ತದ್ದು ಕೈಪಾದು ಪೂರ ಅಲ್ಪನೆ ಇಲ್ಲದ ಕಲೆಗೆ ಮಾರುವೇರಿಗೆ ನೀರೆಂಚಿನ ಇಲ್ಲಡೆ ಗೋಲಿ ಬಜೆ ಮಲ್ತು ಪೋಡಿ ಮಲ್ತು ಮಾರನ ಅತ್ತೆ ಯಾನ್ ಕೇಂಡೆ ಅಂಚ ಹೆಂಗ್ ಗೊತ್ತುಜ್ಜಿ ಅಂಚ ಆಪು ಜನ ಎಂಚ ಆಪು ನಾವು ಮತ್ತೆ ಅವು ಮತ್ತೆ ಅಂಚೆ ದಾಲಜ್ಜಿ ಏರ್ವನ್ನಿ ಅತ್ತೆ ಒಂದು ಪಜ್ಜಿ ಪಜ್ಜಿ ಅತ್ತೆ ಒಂದು ವೈಪರ್ ಆಪುಂಡ ಪಜ್ಜಿ ಬೀಡಿ ಬಂಡವು ದಿನ ಕೊರ್ನಾಗ ಏತ ದಿನ ಆಪುಂಡು I packing ಪೂರ ಆಯರಜ್ಜಿ ಪ್ಯಾಕಿಂಗ್ ಉಂಡು ಖಾಲಿ ಇಂಚನೇನ ಪೇಪರ್ ತುಂದುವೇರು ಐದು ಪಕ್ಕ ಇಡೀ ಈತ ಕಟ್ಟ ಅಂದನು ಐದು ಪಕ್ಕ ಬಾಕ್ಸ್ ಬಾಡ್ದು ಕೊರ್ಪುನು ಇತ್ತೆ ಬೀಡಿ ವೈಪುನ ಇಂಚಿನ ನಮ್ಮ ಜೀವಕ್ಕೂ ಹಾನಿಕಾರ ಅವು ಐಟೆ ಬರೆತಿನತೆ ಐತು ಬರೀತೇನೆ ಅಂಡ ಕಟ್ಟುದಿನ ಕಲೆಕ್ಲ ಆತೆ ಹಾನಿಕಾರ ಇಜ್ಜಿ ಐಟ್ ಏರಿಗೆ ನಿಗ್ಲೆ ಕಟ್ಟದಾಕ್ಲೆ ಕೆಲವರಿಗೆ ಉಂಡನ್ನ ಕೆಲವರಿಗೆ ಬೀಡ್ದ ಪುಗೆರದ ದಮ್ಮ ಆಪುಚಿ ಅಂದ್ ಅಬ್ಲೆ ಉಬ್ಬೇಸ ಶುರು ಆಪುಂಡು ಟಿ ಬಿ ಬರ್ಪುಂಡು ಅಂಚಿನ ಮತ ಉಂಡು ಅಣ್ಣ ಮಾತೇರೆ ಕತ್ತೆ ಬೀಡಿಡೆ ಜೀವನದ ಇದನ್ನ ಏತ ಏತ್ ವರ್ತ ವರ್ತ ಇಂಚು ಬೀಡಿ ಜೀವನ ದೆಪ್ಪು ಜರ ಅಕ್ಲೆ ಮಾತೆರೆಗ್ಲ ಅಂಚ ಬೈದನ ಕೆಲವು ಜೋಗೆ ಆಪುಜಿ ಅಂಚಾದ ಐನು ಲೆಕ್ಕ ಬತ್ತಾರೆ ಅಲ್ಲಿ ಆ ಸೀಕ್ ಬರ್ಪುಂಡು ಅವು ಬರ್ಪುಂಡು ಉಂದು ಬರ್ಪುಂಡು ಇಚ್ಚಪ್ಪ ಏರ್ ಬನ್ನಿ ಇಂಚು ಪೊಕ್ಕಡೆ ಅವು ಪೂರ ಪೊಕ್ಕಡೆ ಪಕ್ಕಡೆ ಪನ್ಪುಡನ್ನ ಅಂಚ ಪೂರ ಲೆಕ್ಕ ಪಾಡ್ನ ನರಮಣಿ ಬದುಕೆರೆಜ್ಜಿ Be like Bola.